ಹಾಯ್ ಇಂಚಲ್ಲಾರ ಮಾತ ಇನ್ನೊಂದು ದಾದ ವೀಡಿಯೋ ಪಂಡ ಇನ್ನೊಂದು ಟೈಲರಿಂಗ್ ಕಲ್ಪನಾಕ್ಲೇಗ ದಾದ ಪಂಡ ನಮಕ್ ಒಂಜಿ ಈಂದೆಟ್ಟು ಲೈನಿಂಗ್ ಕಮ್ಮಿ ಆದಿಪ್ಪು ನಂಗೆ ಕನ್ನಡ ಪಂಡ 1 ಮೀಟರ್ ಲೈನಿಂಗ್ ಕೆಲವರೆಗೂ ಯಾವುಜಿ ಕೆಲವದು ಒಂಜಿಂದಕ್ಕೆ ನಮಕ್ ಲೈನಿಂಗ್ ನಮಕ್ ಬರ್ಪುಜಿ ಅಪ್ಪಾಗ ಈ ದಾದ ಮನ್ಪೇರಿ ಕಲ್ಪನಾಕ್ಲೇ ಪುರ ಒಂಚೂರು ಟೆನ್ಷನ್ ಆಪುನೆ ದಾದ ಮನ್ಪುನೇನು ಈ ಉಲಾಯ್ದ ನಮ್ಮ ಪಟ್ಟಿಗೆ 4 ಪೀಸ್ ಬೋರ್ಡು ಬ್ಲೌಸ್ ಅದಕ್ಕೆ ಇಂಚಿನ ಕ್ರಾಸ್ ಪಟ್ಟಿ 4 ಬೋರ್ಡ್ ಹಾಕೊಂಡು 4 ಬೋರ್ಡ್ ಪನ್ನಾಗ ದಾದಾಪು ನಮ್ಮ ಒಂಜೆಕ್ಕೆ ತಿಕ್ಕೊಂಡು ನಮ್ಮ ಕಟ್ಟಿಂಗ್ ಮಾಡ್ಪುನ ತಿಕ್ಕಂಡಲ್ಲ ಪಿರೊಂಜೆಕ್ಕೆ ತಿರ್ತಗೆ ಪನ್ನಾಗ ತಿಕ್ಕುಜಿನ ಅಪ್ಪಾಗ ನಮಕ್ ಈಂದೆಟ್ಟು ಪೀಸ್ ತಿಕ್ಕುಜಿ ನಂಗೆ ಏತ್ ಕಟ್ ಪೀಸ್ ಒಂಜಿ ಒರಿನ ದೆತ್ತಿದಿಪ್ಪು ಆಂಡರ್ಲಂಗೆ ಇಂಚಿನ ಪೀಸ್ ಒರಿದಿಪ್ಪುಜಿ ಅಪ್ಪಾಗ ದಾದ ಅನ್ಪೋಡು ನಮಕ್ ಫ್ಯಾಬ್ರಿಕ್ಡ್ ಈ ಸಾರಿಡು ನಮಕ್ ಬ್ಲೌಸ್ ಕಟ್ ಮಂತ್ನಾಗ ಇಂಚ ಪೂರ ಪೀಸ್ ಒರಿದಿಪ್ಪು ನಂಗೆ ಸಾರಿಡು ಕೆಲದ ಜಾಸ್ತಿ ಬರ್ಪುಣು ಪೀಸ್ ಒರಿದಿಪ್ಪುಣು ಅಪ್ಪಗದಾದ ಮನ್ಪೋಡು ನಮ್ಮ ಬೇತೆ ಒವಂಡಲ ಕಾಟನ್ ಅವಳು ಒವಂಡಿ ದಪ್ಪ ತಿಕ್ಕನ ಬೊಕ್ಕಲ ಮಸ್ತೆ ಇದ್ದೆ ಏಪಲ ನಮಕ್ ಬ್ಲೌಸ್ ದಮ್ಮ ಪಟ್ಟಿ ಕೊರ್ನಾಗ ದಪ್ಪಡಿ ಪೀಸ್ ಕೊರ್ನ ಮಸ್ತ್ ಕರೆಕ್ಟ್ ಅದು ಉಂಟು ಅಪ್ಪಗದಾದ ಮನ್ಪೋಡು ಪನ್ನಾಗ ಈ ಇಂಚಿನ ಪೀಸ್ ಒರಿನೇನು ಬೇತೆ ಓ ಕಲ್ಲರ್ ಪೀಸ್ ತೆತ್ತು ನಮಕ್ ನಾರ್ಮಲ್ ಇಲ್ಲಡ್ ಸ್ಟಿಚ್ ಮನ್ಪೋ ಇಲ್ಲಡ್ ಪಾಡ್ನ ಪುರ ಇಪ್ಪುಣು ಅವು ತೊಂದರೆ ಜುಲೈ ಬೂರ್ಂಡು ಒಂದು ಆಂಡಲ ಎಡೆಡ್ಡೆ ಸೀರೆಗೆ ನಂಗೆ ಬೇತೆ ಪಟ್ಟಿ ಕೊರ್ನಾಗ ನಮಕ್ಲ ಒಂಥರ ತೋಜುನು ಆಂಡಾಕ್ಲೆ ಕೊನೆಯಿನಕ್ಲೆ ಒಂಥರ ಅಸಮಾಧಾನ ಎಪ್ಪುಡು ದಾದ ಬೇತೆ ಪೀಸ್ ಕೊಡ್ತೇರು ಪಂಡದು ಅಪ್ಪಾಗ ನಮ್ಮ ದಾದ ಮನ್ಪೊಡು ಪಂಡ ಇಂಚ ಬೇತೆ ಪೀಸ್ ದೆತ್ತೊಂದು ನೇನು ನಮ್ಮ ಒಂಜಿ ದುವೆ ಇತ್ತನ ಕುಂಟುಗು ಬ್ಲೌಸ್ದ ಪೀಸ್ ಒರಿನ ಕುಂಟಿಪ್ಪುನ ನಮ್ಮಡ ಆ ಬ್ಲೌಸ್ದ ಕುಂಟುಗು ನಮ್ಮ ನೇಂದಿದು ಇಂಚದಿದು ನೇನು ಸ್ಟಿಚ್ ಮನ್ಪೊಳಿದೆ ಈ ಕುಂಟು ಉಲಾಯಿ ಪೋಪುಂಡು ಅಪ್ಪಾಗ ನಂಗೆ ಈ ಕುಂಟೆ ತಿಕ್ಕೊಂಡು ಉಲಾಯಿಗಲ ಅಂಚ ಮಂತದ್ಲ ಸ್ಟಿಚ್ ಮನ್ಪೋಲಿ ಇಂದಿತ್ತೆ ಒಂದು ಕೊರ್ನಗಲಂಚನೆ ತೂವಲಿ ನಮಕತೆ ಈ ಪೀಸ್ ಒಂಜಿ ತಿಕ್ಕದನು ಇನ್ನೊಂಜಿ ಪೀಸ್ ತಿಕ್ಕು ಕರೆಕ್ಟ್ ಅದೊಂದು ಪಿರ ತಿರ್ತಿಗೆ ತಿಕ್ಕೊಂಡು ಅವಾಗ ಕಲ್ಲರ್ ನಮ್ಮ ಈ ಒಂದು ಪಾಡ್ನ ಕಲ್ಲರ್ ನಂಗೆ ಕವರ್ ಹಾಕೊಂಡು ಫುಲ್ಲು ತೋಜ್ಜಿ ಈ ಕಲ್ಪುನಾಕ್ಲು ಪೂರ ಕೆಲವರ ಕಲ್ಪನಾಗ ಪೂರ ಆತ ಮಂಡೆ ಯೂಸ್ ಮನ್ಪುನಲ್ಲ ಉಪ್ಪುಜಿ ಕೆಲವುದಕ್ಲೆಗೆ ಕೆಲವುದ ಕಲ್ತದ ಇಲ್ಲಲೇ ಸ್ಟಿಚ್ ಮನ್ಪುನಾಕ್ಲಿಪ್ಪೇರು ಪಂಡ ಟೈಲರಿಂಗ್ ಮನ್ಪುನಾಕ್ಲಿಪ್ಪೇರು ಅಂತ ಕಲ್ತದ್ದು ಇಲ್ಲ ಸ್ಟಿಚ್ ಮನ್ಪುನಾಕ್ಲಿಪ್ಪೇರು ಅಕ್ಲೇದು ಪೂರ ಸಾರಿದ ಪೀಸ್ ಸಾರಿದ ಏತುಂದು ಮಂತನ ಒಂಚೂರು ಪೀಸ್ ಒರಿ ಉಂಡು ಬ್ಲೌಸು ಕೊಲ್ಲುನಾಗ ಅಪ್ಪಾಗ ಇಂಚಪ್ಪ ಪೀಸ್ ಒರಿ ಈ ಪೀಸ್ ಎತ್ತದು ಇಂಚಂದು ಮಂತದ್ದು ನೆಕ್ ಪಟ್ಟಿಗೆ ಮೇಪಲ ಪಾರ್ದಾದ ದೆಕ್ಕು ಇನ್ನು ಮನ್ಪೋಡು ಅಂದೆಕ್ಕು ಫಸ್ಟ್ಗೆ ಏನು ನೋಡ್ತೆ ಇಂದಿತ್ತಂದು ಪೂರ ಆದ ಆಗತ್ತಲ್ಲ ಇದ್ದಿತ್ತೆ ಎಂಚ ಕವರ್ ಹಾಕೊಂಡು ಪಂಡ ನಮ್ಮೆತ್ತೆಂಚ ನಮಕ್ ಈ ಕಲ್ಲರ್ ಇತ್ತನ ಕ್ರೀಮ್ ಕಲ್ಲರ್ ಇತ್ತನ ಫುಲ್ಲು ಉಲಾಯಿ ಹೋಗುಂಡು ಅಪ್ಪಾಗ ನಂಗೆ ಲೈನಿಂಗ್ ಕಮ್ಮಿ ಅಂದಿತ್ತಂದ ಬೇತೆ ಪೀಸ್ ಕೊರ್ದುಲ್ಲ ಇನ್ನು ಮನ್ಪೋಲಿ ನಮ್ಮ ಕೈನೇದೇನು ಅಂತದ್ದು ಕೊರ್ಂಡ ಗಲೀಜು ತೋಜುನು ಎಡ್ಡೆಡ್ಡೆ ಸಾರಿ ಪುರ ನಮಕ್ ಬರ್ತನ ಪಗ ತೋಲಿಂದು ಈ ಸೈಡ್ಲಂದು ಬರ್ಕೊಂಡು ಈ ಸೈಡ್ಲ ಸಾರಿದ ಪೀಸೇ ಬರ್ಕೊಂಡು ಮಸ್ತ್ ನೀಟಾದ ಶೋಕ್ ತೋಜುನು ಒಂದು ಸೀರೆ ಬ್ಲೌಸು ತೋಲಿ ಇಂಚಂದು ಮನ್ಪುನಾಗ ಓಕೆ ಬಾಯ್.